ಹಲೋ, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲಾ. ಇನಿ ಒಂಜಿ ಮಸಾಲ ಕಪ್ಪ ರೊಟ್ಟಿ ಮಲ್ಪುಗ. ಮಸಾಲ ಕಪ್ಪ ರೊಟ್ಟಿ, ಕಪ್ಪ ರೊಟ್ಟಿದ ಲೆಕ್ಕನೆ ಬಂದ ಮತ ದೋಸೆದಾರಿಗೆ ತೊಂದೆ ಯಾನ್. ಐಕ್ ಈ ಲೋಟೆ ರಡ್ಡ್ ಲೋಟೆ ಯಾನ್ ಅರಿ ನನೆಪರೆ ಪಾಡ್ದೆ. ಇತ್ತೆ ರಾತ್ರಿ ನನೆಪರೆ ಪಾಂಡ ಕಾಂಡೆ ಕಡೆ ಒಲಿ ಕಾಂಡೆ ಪಾಂಡ ಬಯ್ಯಾಡು ಸುಮಾರು ಪೊರ್ತು ನನೆಂಡ ಎಡ್ಡೆ ಉಂತೆ ಅವು ಅರಿ. ಇತ್ತೆ ಯಾನ್ ಅರಿ ನನೆಪು ನನೆತು ನನೆಪರೆ ಪಾಡೊಂದುಲ್ಲೆ. ಅವೇ ಲೋಟೆಗ್ ಚೂರು ಅರಿ ಪಸದುಂಡು, ಅವೇನು ಚೂರು ಅಡಿಗೆ ದಿಕ್ಕದು ನೀರನ್ನು ಅರಿಕ್ ಮೈತೊಂದುಲ್ಲೆ. ರಾತ್ರಿ ಇಡೀ ನನೆವರೆ ದೀತೆ ಈ ಅರಿನ. ಇತ್ತೆ ಕಾಂಡೆ ಕಡೆವುನ ತೂಕ. ಇನ್ನು ಲಾಯ್ಕ್ ಮಲ್ತು ವಾಶ್ ಮಲ್ತು ದೀಯೆ ಯಾನ್. ಇತ್ತೆ ಮಿಕ್ಸಿಗೆ ಪಾಡ್ದು ಕಡೆಗ ನಮ ಒಂತೆಂತೆನೆ ಪಾಡ್ದು ಕಡೆವೆ ಯಾನ್. ಇತ್ತೆ ಮಿಕ್ಸಿಗೆ ಪಾಡೊಂದುಲ್ಲೆ ಯಾನ್ ಅರಿನ. ಫಸ್ಟ್ ದಾರಿ ಪಾಡ್ನಾಗ ಯಾನ್ ಮಸಾಲ ಪಾಡುವೆ, ಸೆಕೆಂಡ್ the ಒಂತೆ ಒಂತೆ ಪಾಡುವೆ ಪನ್ನ ಅವು ಎಲ್ಲಿಯ ಉಂಡು ಮಿಕ್ಸಿದ ಜಾರು ಮಲ್ಲ ಜಾರಡು ಪಾಡ್ದು ಯಾನ್. ಅಂಚಾದ ರಡ್ಡ್ ಸರ್ತಿ ಕಡೆ ಒಂದುಲ್ಲೆ ಯಾನ್. ಇತ್ತೆ ಫಸ್ಟ್ ದೆಕ್ಕ್ ಒಂಚೂರು ಕೊಕೊನಟ್ ನಮ್ಮ ನೀರನ್ನು ತಾರೈದರ್ದಿನ ನೀರನ್ನು ದಕ್ಕೂಜಿ ಯಾನ್. ಕಜಿಪುಗು ಕಡೆವನ ಗಿಜುಂಡ ದೋಸೆಗೆ ಮತ್ತು ಕಡೆವನ ಪಾಡ್ದು ಬುಡ್ಪೆ ಯಾನ್. 4 ಬ್ಯಾಡಗಿ ಮುಂಚಿ ಪಾಡಿಯೆ ಯಾನ್. 1 ಚಮಚ ಜೀರಿಗೆ, ಮಸ್ತ್ ಮಸಾಲ ಬೊಡ್ಚಿ, 2 ಚಮಚ ಕೊತ್ತಂಬರಿ, ಈತೆನಿಕ್ ಮಸಾಲ. ಬೊಕ ಉಪ್ಪು ಏತ್ ಬೋಡ ಆತ್ ಉಪ್ಪು ಪಾಡೊನ್ಲಿ. ಮಸ್ತ್ ಉಪ್ಪು ಪಾಡೊಡ್ಚಿ, ಬೊಕ ಬೋಡಣ ಬಂದವು ಪಾಡೊಲಿ. ಬೊಕ ನುಪ್ಪು ಪಾಡೊಂದುಲ್ಲೆ ಒಂಜಿ ಬೌಲ್ ಯಾನ್. ಅವೇನು ರಾತ್ರಿ ಇಡು ಒರಿ ದಿನ ನುಪ್ಪುನ ಯಾನ್ ಬೆಚ್ಚ ಮಲ್ತ್ ಕಬೆಡ್ದು ದೀದಿತ್ತೆ. ಅವೇನು ಕಾಂಡೆ ಯಾನ್ ಲೆಕ್ಕ ಪಾಡುವೆ. ವೈಟ್ ರೈಸ್ಲ ಆಪುಂಡು. ಬೊಕ ತಾರಾಯಿ ಒಂಜಿ ಅರ್ಧ ಒಂಜಿ ಗಾಡಿ ಪಿರೆ ದೀತೆ ಯಾನ್. ಅವೇನು ಬೊಕ್ಕ ಕಡೆವನ ಪಾಡುವೆ ಸೆಕೆಂಡ್ ಟೈಮ್ದ ಹರಿ ಕಡೆವನಾಗ. ಇತ್ತೆ ಫುಲ್ ಆಪುಂಡು ನೆಟ್ ಆಂಡಿತ್ತೆ. ಒಂದು ಸಣ್ಣ ಆಂಡು ತುಲಿ ಸಣ್ಣ ಕಡೆ ಓಡು ಕಪ್ಪ ರೊಟ್ಟಿಗೆ ಅವು ಲಾಯ್ಕ್ ಆಪುಂಡು, ಸ್ಮೂತ್ ಆಪುಂಡು. ಇತ್ತೆ ಬಂದೋನು ಫಸ್ಟ್ ಯಾನ್ ಗೆತ್ತೊಂದುಲ್ಲೆ. ಆಂಡಿತ್ತೆ ಒಂದು ಫಸ್ಟ್ ದಾಂಡು. ಇತ್ತೆ ಸೆಕೆಂಡ್ the ಕಡೆವರೆ ಪಾಡ್ಗ. ಅಪಗ ತಾರಾಯಿ ಪಾಡುವೆ ಯಾನ್. ಫಸ್ಟ್ ಯಾನ್ ಅನುಪ್ಪು ಪಾಡೊಂದು, ಇತ್ತೆ ತಾರಾಯಿ ಪಾಡೊಂದೆ. ನಿಗಲ್ಲ ಮಿಕ್ಸಿದ ಜಾರ್ ಮಲ್ಲ ಇತ್ತನ ಪೂರ ಒಟ್ಟು ಪಾಡೊನ್ಲಿ. ಒಂದು ಲಾಯ್ಕ್ ಆಪುಂಡು. ಚುಚೂರು ಬೇತೆ ಬೇತೆ ಕಡೆಂಡ ಸಣ್ಣ ಆಪುಂಡು ಬೇಗ. ಆಂಡಿತ್ತೆ ಒಂದು ಸೆಕೆಂಡ್ ದಲ ಕಡೆದು ಯಾನ್ ನನ್ನ ಕಪ್ಪ ರೊಟ್ಟಿ ಮಲ್ಪುನ ತೂಕ. ಹೆಚ್ಚ ಪಾಡೊಡ್ಚಿ, ಅವು ಕಂಚುಂಡು. ಬೊಕ್ಕ ನೀರು ನೀರು ಲೆಕ್ಕ ಆಪುಂಡು, ಅವು ಎಡ್ಡೆ ಆಪುಜಿ. ತಾರಾಯಿಲ ಲೆಕ್ಕದಾನೆ ಪಾಡಲಿ. ಬೊಕ್ಕ ನೀರು ಮಾತ್ರ ಒಂದು ಮಿಕ್ಸಿದ ಜಾರ್ ದಿಕ್ಕ ದಿನ ಪಾಡೊಂದುಲ್ಲೆ ಯಾನ್. ಮಸ್ತ್ ನೀರ್ಲ ಬೊಡ್ಚಿ ಕಪ್ಪ ರೊಟ್ಟಿಗೆ. ಹದ ಮಲ್ಪೊಡು ಬಂದ ದಪ್ಪ. ನಿಕಲೆ ಗೊತ್ತುಂಡು ಕಪ್ಪ ರೊಟ್ಟಿದ ಬಂದ ಮಲ್ಪುನ ಹದ್ದು. ಆ ಹದ್ದಡು ದೀಲೆ. ಈತೆ ಯಾವ್ ತುಲೆ ಯಾನಿತ್ತೆ ಒಂದು ಲಾಯ್ಕ್ ಒಂದು ಮಿಕ್ಸ್ ಅಪ್ ಮಲ್ತೊಂದುಲ್ಲೆ ಮಸಾಲದಲ್ಲ ಕಡು ಸೆಕೆಂಡ್ ಟೈಮ್ ಕಡೆ ಇನ್ನಲ್ಲ. ಇತ್ತೆ ಅವು ಇಂಚ ಸಮ ಮಿಕ್ಸ್ ಅಪ್ ಆಯಿನಿ ತುಲೆ. ಬಂದ ಈ ಹದ್ದ ಬರೋಡು ನಿಗಲಿ ಗೊತ್ತಾಪುಂಡು. ಇತ್ತೆ ಅವು ಸೌಂಟುದ ಪಿರವುಡು ಪತ್ತೋಡು. ಫಸ್ಟ್ ಬೋಡೋಣ ದಪ್ಪನೆ ದೀಲೆ, ಬೊಕ್ಕ ಬೋಡೋಣ ಒಂಚೂರು ನೀರು ಪಾಡೋನೊಲಿ. ಈತ್ ಪತ್ತೋಡು ಸೌಂಟುಡು. ಅಪಗ ಕಪ್ಪ ರೊಟ್ಟಿದ ಬಂದ ಕರೆಕ್ಟ್ ಆತಂಡು ಬಂದು ಗೊತ್ತಾಪುಂಡು. ಯಾನಿತ್ತೆ ಮಣ್ಣದ ಒಂದು ಓಡು ದೀವೊಂದುಲ್ಲೆ. ಒಂದು ಸಮ ಕಾಯೋಡೆ, ಒಂದು ಸಮ ಕಾಯದೆ ಒಂಚೂರು ನೀರು ಪಾಡ್ದೋರೆ ಸಂದುಲ್ಲೆ. ಒಂಚೂರು ಲಾಯ್ಕ್ ಲಕ್ಕೊಂಡು ಎಣ್ಣೆ ಪಾಡ್ದಲ ಆಪುಂಡು, ನೀರು ಪಾಡ್ದಲ ಆಪುಂಡು. ಫಸ್ಟ್ ದೆಕ್ ಮಾತ್ರ ಯಾನ್ ರಡ್ಡ್ ಸೌಂಟು ಬಂದ ಮೈತೊಂದುಲ್ಲೆ. ಒಂದು ಸೌಂಟು ರಡ್ಡ್ ಸೌಂಟು ಬಂದದ ಕಪ್ಪ ರೊಟ್ಟಿ ತಿಂಡ ಫುಲ್ ಆಪುಂಡು ಮಧ್ಯಾಹ್ನ ಊಟ ಬಂಜಿ ದಾಲ ತಿನ್ನೋಡು ಪಂದಿಜ್ಜಿ. ಇತ್ತೆ ಯಾನ್ ಬಂದ್ ಮಲ್ತದ್ದು ದೀಯೆ. ತುಲೆ ಕಾಯಿಂಡು ಕಪ್ಪ ರೊಟ್ಟಿ. ಇಂಚ ಕಾಯಿ ಒಂದು ಬನ್ನ ಸ್ಲೋ ಮಲ್ಪೊಡು. ಸ್ಲೋ ಮಲ್ತಿ ಬೊಕ್ಕ ಅವು ಉಂದೆತ್ತ ಮಿತ್ತು ಐತ ಲಿಡ್ ದೀಪದ ನಮ್ಮ ಮುಚ್ಚಳದ ಮಿತ್ತು ಅಂತ ನೀರು ಪಾಡೋಡು. ಅಡಿಕ್ ಪೋರೆ ಬಲ್ಲಿ ನೀರು ಮುಚ್ಚಳಡು ಉಂತೋಡು. ಅವು ಸೈಡ್ ಐಕ್ ಉಂದುಪ್ಪೊಡು. ಇಂಚ ಬೀಡಿಂಗ್ ಲೆಕ್ಕ ಪನ್ಪೆರ್, ಇಂಚ ಆರು ಉಪ್ಪೊಡು. ಅವು ಐಟ್ ಉಂತೋಡು ನೀರು. ಅವು ಪಣ್ಣಗ ಕಪ್ಪ ರೊಟ್ಟಿ ಕಂಚೂಜ್ ನಿಗಲ್ಲ ಲಾಯ್ಕ್ ಆಪುಂಡು, ಬೊಕ್ಕ ಸ್ಮೂತ್ ಆಪುಂಡು. ಅಂಚ ಮಲ್ತುಂಡ ಅಡಿಕ್ ಪೋಂದಿನಕ್ಕ ನೀರು ತೂವೊನ್ಲಿ, ಅಲ್ಪ ತಿರ್ತುಡು ಕಪ್ಪ ರೊಟ್ಟಿಗೆ ಪೋಂದಿನಕ್ಕ ತೂವೊನ್ಲಿ. ಇತ್ತೆ ತುಲೆ ಯಾನ್ ಕಪ್ಪ ರೊಟ್ಟಿ ಲಕ್ಕಯ ಶೋಕ್ ಬೈದುಂಡು. ಸ್ಮೂತ್ ಮಸ್ತ್ ಒಟ್ಟೆ ಒಟ್ಟೆ ಅದು ಲಾಯ್ಕ್ ಬೈದುಂಡು ಕಪ್ಪ ರೊಟ್ಟಿ. ಅಡಿಟ್ಲ ದಾಲ ಕಂಚೂಜಿ ಲಾಯ್ಕ್ ಉಂಡು ಕಪ್ಪ ರೊಟ್ಟಿ. ಮಿತ್ತಡ್ಲ ತಿರ್ತುಡ್ಲ ಸ್ಮೂತ್ ಒಂಥರ ಕ್ರಂಚಿ ಕ್ರಂಚಿ ಆಪುಂಡು ನಿಗಲಿಗೆ ಅವು ತಿನ್ನಾಗ. ಅಡಿಟೊಂತೆ ಕಾಯಿ ದಿನ ಬೊಕ್ಕ ಮಿತ್ತಡು ಸ್ಮೂತ್ ಕ್ರಂಚಿ ಲೆಕ್ಕ ಆಪುಂಡು, ಕಮ್ಮೆನ ಆಪುಂಡು ಮಸ್ತ್. ನೆಕ್ ದಾಲ ಬೋಡು ಪಂದಿಜ್ಜಿ. ಚಟ್ನಿ ಆವಡ್ ಕಜಿಪು ಆವಡ್ ದಾಲ ಬೋಡು ಪಂದಿಜ್ಜಿ, ಇಂಚೆನೆ ತಿನ್ನೋಲಿ. ಈ ಕಪ್ಪ ರೊಟ್ಟಿದ ರೆಸಿಪಿ ನಿಗಲಿಗೆ ಇಷ್ಟ ಆವೊಂದು ಯಾನ್ ಎನ್ನುವೆ ಮಸಾಲ ಕಪ್ಪ ರೊಟ್ಟಿದ ರೆಸಿಪಿ. ಬೊಕ್ಕ ನಿಕುಲು ಸಪೋರ್ಟ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಬೊಕ್ಕ ಒಂಜಿ ವ್ಲಾಗ್ ಪಾಡ್ದೆ ಯಾನ್ ಬೀಚ್ದ ವಿನು ಶೆಟ್ಟಿಸ್ ವರ್ಲ್ಡ್, ಅವೆಲ್ಲ ತೂಲೆ. ರಡ್ಡ್ ಚಾನಲ್ಗ್ಲ ಸಪೋರ್ಟ್ ಮಲ್ಪಲೆ. ಅಂಚನೆ ಕಪ್ಪ ರೊಟ್ಟಿನ್ಲ ಮಲ್ಪಲೆ. Thank you.